ನಮಸ್ಕಾರ ಮಾತೆರೆಗ್ಲ ಯಾನಿಕಲ ಮೋಕೆದ ಕುಮಾರ್ ವಿಟ್ಲ ಪಾತೆರೊಂದಪ್ಪನು ವಿಚಾರದಾದ ಪನ್ನಗ ನಮ್ಮ ತುಳುವ ನಾಡು ತುಳು ಭಾಷೆ ತುಳು ಆಚಾರ ವಿಚಾರಕ್ಕೆ ಸಂಬಂಧಪಟ್ಟದ್ದು ದಾದಾನ ಅಪಮಾನ ಅವಮಾನ ಆಂಡು ಬನ್ನಗ ತುಳುವೇರು ಮಾತ ಒಗ್ಗಟ್ಟದ ಪ್ರದರ್ಶನ ಮಂತುದೇರು ನಮ್ಮ ಆ ವಿಚಾರ ರಾಜಿಯೇ ಮಲ್ಪುಜ ಪನ್ಪುನಂಚಿನ ಸ್ಪಷ್ಟ ಸಂದೇಶನ ಅಂಚಿನ ಕಿಡಿಗೇಡಿಲೆಗೆ ರವಾನೆ ಮಲ್ತದ ನಮ್ಮ ಅಂಡ ಈ ಸಂದರ್ಭದ ನಮ್ಮ ಕುಡಂಜಿ ಬೇಲೆ ಮಲ್ಪುಡ ಹಾಕೊಂಡು ಕರ್ನಾಟಕ ಅಂಚಿನ ಕೇರಳ ರಡ್ಡು ರಾಜ್ಯಡ್ಲ ನಮ್ಮ ತುಳು ಪಾತ್ರನಂಚಿನ ತುಳು ಭಾಷೆನ ಗಲಸುನಂಚಿನ ಒಂಜಿ 10 ಜನ ಉಳ್ಳೇರು ತುಳು ಭಾಷೆಗೆ ರಡ್ಡು ರಾಜ್ಯಡ್ಲ ಅಧಿಕೃತ ಸ್ಥಾನಮಾನ ತಿಕ್ಕದಿಚ್ಚಿ ಐಕೋಸ್ಕರ ನಮ್ಮ ಒಂಜಿ ಹೋರಾಟ ದುಂಬುಡ್ದು ಬುಕ್ಕನೆ ಮಲ್ತೊಂದು ಬೈದೇರು ತುಳುವೇರು ಅಂಡ ಈ ಸಂದರ್ಭಡ್ ನಮ್ಮ ಸಾಮಾಜಿಕ ಜಾಲತಾಣ ಒಂಜಿ ವಿಭಿನ್ನವಾದ ಮಾತೆರ್ಲ ಒಗ್ಗಟ್ಟಾದ ಮಲ್ಪುನಂಚಿನ ಪೊರ್ತು ನಿಗಲು ಮಾತೆರ್ಲ ಟ್ವಿಟರ್ ಅಭಿಯಾನ ಪಾಲ್ಪಡೆಯೋಡು ಪಂಡದ ಯಾನಕ್ಕೆ ಏನೊಂದುಲ್ಲೆ ಎಲ್ಲೆ 13ನೇ ತಾರೀಕು ಐತಾರ ನಮ್ಮ ಮಾತ ಪುರ್ಸೋತು ಮಲ್ತೊಂದು ಒಂಜಿ ನಿಮಿಷದ ಒಂಜಿ ಕಾಲಾವಕಾಶ ನಮ್ಮ ತುಳು ಅಪ್ಪೆಗೋಸ್ಕರ ನಮ್ಮ ತುಳುನಾಡುಗೋಸ್ಕರ ನಮ್ಮ ತುಳು ಭಾಷೆಗೋಸ್ಕರ ಕೊರ್ಕ ಪಂಡದಕ್ಕೆ ಏನೋನುವೆ ದಯಮಲ್ತದ ಮಾತಿರ್ಲ ಟ್ವಿಟರ್ ಅಭಿಯಾನ ಪಾಲ್ಪಡೆಯೋಡು ಟ್ವಿಟರ್ ಇಜ್ಜಾನ ನಕಲು ಇನಿಯೇ ಟ್ವಿಟರ್ನ ಡೌನ್ಲೋಡ್ ಮಲ್ತದ ಇನ್ಸ್ಟಾಲ್ ಮಲ್ತದ ಈಲೆ ಎಲ್ಲದ ದಿನ ಬೊಲ್ಪು 6 ಗಂಟೆ ಹಿಡಿದು 16 ಗಂಟೆ ಮುಟ್ಟ ನಮಕ್ ಪುರ್ಸೋತುಂಡು ದಯಮಲ್ತದ ಟ್ವಿಟರ್ ಅಭಿಯಾನ ಪಾಲ್ಪಡೆಕ ಟ್ವೀಟ್ ಮಲ್ಪೋಡ ಐನ ವಿಚಾರದಾದ ಪಂಡ ತುಳು ಅಫಿಷಿಯಲ್ ಇನ್ KA_KL ಪಂಡದ ನಮ್ಮ ಟ್ವೀಟ್ ಮಲ್ಪೋಡ ಆಪನು ಕುಡರ ಪನ್ಪೆ ತುಳು ಅಫಿಷಿಯಲ್ ಇನ್ KA_KL ದಯಮಲ್ತದ ಇಂಚ ಟ್ವೀಟ್ ಮಲ್ಪುಗ ನಿಕ್ಲಿಗೆ ಟ್ವೀಟ್ ಮನ್ಪೆರ ಗೊತ್ತಾಯ್ಜಿನ ಎತೋ ತುಳುವ ಬಂದಲು ಟ್ವೀಟ್ ಮಂತ್ ಇಪ್ಪುರು ಐನ ರೀಟ್ವೀಟ್ ಅನ್ನ ಮಲ್ಪುಲೆ ಮಸ್ತ್ ಮಸ್ತ್ ಹೆಲ್ಪ್ ಆಪುಂಡು ಕೆಲವರಿಗೆ ಏನ್ ವಿರಂದಿರ್ದು ದಾದ ಹೆಲ್ಪ್ ಒಂದು ಖಂಡಿತವಾದ್ಲ ಇತ್ತೆ ಸಾಮಾಜಿಕ ಜಾಲತಾಣ ಒವೇ ಒಂಜಿ ವಿಚಾರ ಟ್ರೆಂಡಿಂಗ್ ಗಾಂಡ್ ಪಂಡ ಸರ್ಕಾರ ಆದಿಪ್ಪು ಅಧಿಕಾರಿಗಳಾದಿಪ್ಪು ಪ್ರತಿಯೊಂಜಿ ಇಲಾಖೆ ಆದಿಪ್ಪು ಒಂಚೂರು ಎಚ್ಚರಿಕೆ ಆಪುನಂಚಿನ ಪುರ್ತು ಅಂಚಿನ ಒಂಜಿ ವಿಚಾರ ನಮ್ಮ ಮಾತ ನಮ್ಮ ಕಣ್ಣೆದುರು ತೂತ ಅಂಚಾದ ನಮ್ಮ ಭಾಷೆಗೋಸ್ಕರ ನಮ್ಮ ಒಂಜಿ ಹೋರಾಟ ಈ ಮೂಲಕ ಮಲ್ಪುಗ ತುಳುವೇರು ಮಾತ ಒಗ್ಗಟ್ಟಾದ ಈ ಒಂಜಿ ಬೇಲೆಡ್ ಪಾಲ್ಪಡೆಕ ಪಂಡದ ಯಾನಕ್ಕೇನೋನ್ವೆ ಯಾನ್ಲ ಟ್ವೀಟ್ ಮಲ್ಪುವೆ ನಿಕಲ್ಲ ಟ್ವೀಟ್ ಮಲ್ಪುಲೆ ಯಾನ್ ಎನ್ನ ಒಟ್ಟಿಗೆ ಇಪ್ಪುನಕ್ಲೆಲ್ಲ ಟ್ವೀಟ್ ಮಲ್ಪವೆ ಸೊ ನಿಖಲ್ನೊಟ್ಟಿಗೆ ಇಪ್ಪುನಂಚಿನ ಮಾತೆರಡಲ್ಲ ಟ್ವೀಟ್ ಮಲ್ಪಲೆ ತುಳು ಅಪ್ಪೆಗೋಸ್ಕರ ತುಳು ನಾಡುಗೋಸ್ಕರ ನಮ್ಮ ತುಳು ಭಾಷೆಗೋಸ್ಕರ ನಮ್ಮ ಒಂಜಿ ಪ್ರಯತ್ನ ಇಪ್ಪಡು ಪಂಡದು ದಯ ಮಲ್ತದ ಟ್ವೀಟ್ ಮಲ್ಪುವರ ಪನ್ಪುನಂಚಿನ ಒಂಜಿ ವಿಚಾರನ ಒಂಜಿ 10 ಜನಕ್ಕೆ ತೆರಿಪಾಲೆ ಅಕಲ್ಡಲ್ಲ ಟ್ವೀಟ್ ಮಲ್ಪಲೆ ಪನೊಂದು ಸೋಲ್ಮೇಲೆ ಬಂದ್ರೆ